ಬಂದಿರಿ ಮಸ್ತ್ ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಬುಕ್ಕ ಮಾತೇನು ಚಲ್ಲರು ಮತ್ತೆ ಕಾಡೇನಿ ಲೇಟ್ ಲಕ್ಕಂದೀನಿ ಪಂಡ ರಜೆ ಮಲ್ತಿರೇನಿ ಕಾಲೇಜಿಗೆ ಅಂಚಾದು ಲೇಟ್ ಲಕ್ಕದ ಪೂರಿತೆ ನಾನು ಒಂಚೂರು ಕ್ಲೀನಿಂಗ್ ಪೂರ ಇರುಂಡು ಪಂಡ ಫ್ರೆಂಡ್ಸ್ ಪೂರ ಇಲ್ಲಾಗ ಬರೋದಿಲ್ಲೇರೆ ಪಂಡ ಮೂರನಿ ಬ್ರಹ್ಮ ಕಲಸ ಇತ್ತನ ಪಗಲ ಎತ್ತಿತ್ತಕ್ಲೆ ಟೈಮ್ ಇಲ್ಚನ್ ಬುಕ್ಕ ಇನ್ನಿ ಬರ್ಪೇರು ಪಂಡೀರು ಪಂಡ ಬುಕ್ಕ ಆರಾಮ ಮಾಡಿ ದೇವರ ದರ್ಶನ ಪುಣಿ ಬ್ರಹ್ಮ ಕಲಸ ಪೂರ ದೇವರನ್ನು ಚೇರ ಆವಂದಿಚ್ಚಂಡೆ ಬುಕ್ಕ ಅಂಚನೆ ಗಮ್ಮತ್ತು ಮನ್ಪೇರು ಇತ್ತಂಡೆ ಒಂಜಿ ವಾರ ಮಿಂತು ವೆಜ್ ತಿಂದ ಒಂಜಿ ಏನ ಸೋಮವಾರ ನಾನ್ ವೆಜ್ ಸ್ಟಾರ್ಟ್ ಅಂಚಾದು ಸೋಮವಾರ ಗಮ್ಮತ್ತು ಬಂದಾಗಲ ಎತ್ತಿತ್ತ ಅಂಚಿತ್ತ ಅಕ್ಲು ಬರ್ರೆ ಅಂಚಕ್ಲು ಬರ್ಪುಣ ದುಂಬು ಪೂರ ಬೇಲೆ ಆರುಂಡು ಅಂತೆ ಅಂಚಮ್ಮಗ ಪೂರ ಅಲ್ಪ ಪೂರ ಮನ್ಪೇರುಂಡು ಬುಕ್ಕ ಯಾನಕ್ಲಿನ ದೇವಸ್ಥಾನಲೆ ತಂದು ಪೋದ್ದಿವಲ್ರಿ ಪೋದು ಬರ್ಪಾಯಿನಿ ಅದು ಚಲೋ ಪೇರು ಸೋಮವಾರ ಗೊತ್ತಿಜ್ಜಿ ಬುಕ್ಕ ಅದಂತೆ ಬುರಾನಿ ಬ್ರಹ್ಮಕಲಸ್ತಾನಿ ಒಂಚೂರು ತೂದು ಬೈದೀನಿ ದೇವೇರೇನು ಪಂಡುಲ ಆತು ಜಾಗೆ ಮಸ್ತ್ ಜನ ರಶ್ ಇತ್ತೇರು ಮುಂಚದು ಆತಿಜ್ಜಿ ಆಯ್ತೆ ನಾನು ಹಾಕೋದು ಬಂದಾಗ ನಾವು ಬೋರ್ಡು ಪಂಡ ಬುಕ್ ಹೆಂಗೆ ಅಕ್ಕಲು ಕಾಲ್ ಮಾಡ್ರೆ ನಮ್ಮ ಬೋರ್ಡು ಮುಗ್ತೊಡ್ದು ಕಾವೂರಿಗೂ ಐಕೋಸ್ಕರ ಅಂಚ ಪೀಕಿ ಮೇಲೆ ಅಂದ್ರೆ ನಾನು ಇಲ್ಲಿಗೆ ಬುಕ್ಕ ತಿಕ್ಕ ಇಡಾರ್ಪಡ ಲೈಟ್ ಲೈಟ್ ಅಲ್ಲಿ ಪಡ್ದು ತುಲೆ ಜಾತ್ರಾ ಅಂಡ್ ಬ್ರಹ್ಮ ಕಳಸಪುರ ಅದು ಇನ್ನಿ ನಮಕ್ ಗಮ್ಮತ್ ಅಂಚೆ ಫ್ರೆಂಡ್ಸ್ ಪೂರ ಬೈದೇರು ಅಕಲ್ತೆ ವೀಡಿಯೋ ಬರ್ಪೇರ ಇಜ್ಜನ ಇಜ್ಜಿ ಮಾಡೋದಿಲ್ಲ ನಕ್ಲೆ ಮೊಬೈಲ್ ತುಂಬ ಹಂಚು ತುಪ್ಪೇರು ಕಾಲೇಜ್ ದಕ್ಕಲೆ ಅಂಚೆ ರೆಡಿ ಅವನುಂಡು ಕಜಿ ಪೂರ ಅವನುಂಡು ಬೆಂಗಿಚ್ಚಿ ಆಮೇಲೆ ಸೀರೆ ಪುರ ತುಲೆ ಯಾನು ಭತ್ತ ನಕ್ಲನೆ ಬೇಲೆ ಮಣ್ಪಾದೆ ಅಲ್ಪ ಹೀರೆ ಪೂರ ದೆಕ್ಕಂದು ಬರೋದಿತ್ತೆ ಪಾಪ ಚೆನ್ನ ಇತ್ತು ವೀಡಿಯೋ ಮಾಡ್ಬಿಡಲ್ಲ ಅಲ್ಲಿ ಫ್ರೆಂಡ್ಸ್ ಅದೇ ನಿಕ್ಲೆ ನಾನೇ ಪತ್ತು ನಾವೇ ನಿಕ್ಲು ಬರ್ಬೇಡ ಬರ್ತೆ ಹಾಕಲೆ ಹಾಕಲ್ ಚೂರು ಜಸ್ಟ್ ಬರ್ಬೇಡ ಹತ್ತಿ ಜಾಸ್ತಿ ಬಾತಿ ಅಂತ ನಾಚಿಗೆ ಹಬ್ಬಣ್ಗೆ ಆತಾ ಸೆಕೆ ಕಾವೊಂದು ಜಕ್ಲೆಗಳ ಕುಳ್ಳಿಯರ ಪಾಪ ಫುಲ್ ಫ್ರೆಂಡ್ಸ್ ಜಯತ್ ಬರ್ಕೊಂಡು ಸ್ವಲ್ಪ ಬರ್ತಡ ಬಾರೆ ಮಲ್ಲ ಒಂದೇ ಲೆಕ್ಕನೆ ಉಂಡಿ ದೊಡ್ಡ ಇಟ್ಪಡ ಟಾಪ್ ಅವು ಎಂಚಿ ನನ್ನ ಕೈ ಯಾವಿಯ ನಾನು ಏನು ಕಟ್ಟಾಡ ಬಾರದಿರ ನೀ ಪಾವನೆ ನಾನು ಡ್ರೆಸ್ ಕೊಡ್ತೀನಿ ಯಾವುದು ಯಾವೊಂದುಂಡು ಒಂದು ಆತಿಜಿ ಸಾರೊಂಜಿ ಹತ್ತಲು ಕೋರಿದ ಒಂಜಿದಾದನು ಸುಕ್ಕ ಇರುಂಡು ವೈಬು ಕಾಂಡು ಅಕ್ಕಳ ಎಕಡೆ ಬೈದೇರು ದೇವಸ್ಥಾನ ಪುರ ಪೋದು ಬರ್ತಾನಮ್ಮ 10 ದಿಂಚ ಕುಲೋಮ್ದೇರೆ ಎಲ್ಪ ಪುರ ಪೊಡಿ ಬಂದೆ ತೆಮ್ದೇನು ಪೊಡಿ ಅಂತಾರೆ ಪೊಡಿ ಹಾಕಿದ್ದೀರ ಅಕ್ಕಲೆ ಬರ್ತಾರೆ ನಾನು ಶುರು ಬೆಳೆಸರೆ ಅವಿಯ ಕಟ್ಟು ಬಂದ್ಬಿಡ್ತು ಇದು ಬಟ್ಟಿಯ ಯಾವ ಏರೆಗೊಂದು ಬೋರ್ಡ್ ಮಲ್ಲ ನಿಂಗೆ ಮಸ್ತ್ ಒಂದು ಪಡ್ ಮಾತ್ರ
దేతోలే ఉండు యా ఫస్ట్ పాడే మాత్రం ಒಂಜಿ అమ్మ చేతల సార్ పాడేది కుత్తు ఉంటుంది స్కూల్ సరి కొమ్మిಗೆ వస్తున్నా లేరే ರೀತಿ ಮಾಡಿ ಮೂಲೆ ಕಾಣ್ತಿದ್ದೀನಿ ಪ್ಲೇಟ್ ಬೇರೆ ಬಗಿತಾ ಹೊಡಿತೀನಿ ಈತ ಬಗೆ ಮಂದೆ ನಾತೆ ಸಿಂಪಲ್ ಸೇಮೆ ರಸ ಸುಕ್ಕ ಹಾಪ ಅದ ಗಾಯ್ಸ್ ಫ್ರೆಂಡ್ಸ್ ಕೂಡ ಪೋಯಿರು ಭಾರಿ ಖುಷಿ ಅಂಡ್ ಜಾಲಿಲಾಂಡ್ ಅಕ್ಕಲು ಬರ್ತದೆ ಪಂಚ ಕಾಂಡೆ 12 ಗಂಟೆಗೆ ಬೈದೇರು 11 ಗಂಟೆ ಬೈದಿರು ಪತ್ತಿನ ಕಲ್ ಬುಕ್ಕ ಬಯ್ಯ ಮುಟ್ಟಲಿತ್ತೇರು ಪೂರ ಮಂತ್ ಪೋಯಿರು ಭಾರಿ ಖುಷಿ ಆಗಿ ಖುಷಿ ಅಂಡ್ಲಾಡ್ ಪೂರ ಪಾತಿರು ಅಮ್ಮಗಂತೂ ಭಾರಿ ಖುಷಿ ಆಕಲ್ಟ ಎಂಕಲ್ ಅಂಚೇರಿ ಒಂಥರ ಜಾಲಿ ಫ್ರೆಂಡ್ಸ್ ಪೂರ ಪತ್ತದೆ ಗಮ್ಮತ್ತು ಪೂರ ಆಂಡ್ ಬೇಗ ಜಾತ್ರೆ ಬ್ರಹ್ಮಕಲಶಾಲ ಮುಗಿಂಡು ಆಂಡ್ ಎಲ್ಲ ಕೋಲೆ ಉಂಟಿಗೆ ಅಂಚ ತೋಡ ಅದಂತ ಅಂಚ ಅದು ಚೂರು ರೆಸ್ಟ್ ಮಾಡ್ಬೋದು ಬಚ್ಚಿದ್ಕೊಂಡು ಕಾಲಿದ್ದಕ್ಕ ಅಂಚ ಈ ಲಾಗ್ ನಂಡು ಮಾಡ್ತದೆ ನಿಕ್ಲಿಗೆ ವಿಡಿಯೋ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.